ಹೇಟ್ ಮನ್ಪುನಾರೆ ನಮ್ಮ ಓಕೆ ಮನ್ಪೆರೆ ಶುರು ಮಲ್ತೆರ್ ಅರ್ನ ಮೈಂಡ್ ಯಾನ್ ಅರ್ನ ಮೈಂಡ್ ಯಾನ್ ಜಾಗ ಮಲ್ತೊಂಡೆ ನೆನಪಾಯಿನ ನೆನಪಾಯಿನ ಮಿಸ್ ಆಪುನ ಐಕ್ ಪನೊಂದು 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 ಪೋಪುನು ಮುರಣಿ ಮಗೆ ನಕ್ಕೊಂತೆ ಇನಿ ಅಪ್ಪೆ ನಕ್ಕೊಂದುಂಡು. ಸೊಲ್ಮೆಲೆ ಸೊಲ್ಮೆಲೆ ಸೊಲ್ಮೆಲು ಮಾತೆರೆಗ್ಲ ಮೋಕೆದ ಬಂಧುಲೆಗ್ ಪೂರೆರೆಗ್ಲ ಸೊಲ್ಮೆಲು ಗಂಟೆ ತುಲೆ ಎನ್ಮಗ್ 10 ನಿಮಿಷ ಉಪ್ಪುನಾಗ ಯಾನ್ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಅವಸ್ಥೆ ತುಲೆ. ಅವು ದಾಯದ ಪಂಡ ಎಂಕೊಂಜಿ ಕಾಲ್ ಬತ್ತುಂಡು ಎನ್ನ ಸಬ್ಸ್ಕ್ರೈಬರ್ಸ್ ನಕಲ ರಡ್ಡ್ ಕಾಲ್ ಬತ್ತುಂಡು ಯಾನ್ ಪಾತೆರ್ಜಿನ ದಾದ ಎಂಕ್ ಗತ್ತು ಮಲ್ಲಾದಿಗೆ ಅಂದ್ ಪೂರ ಪನಾಯರ ಎಂಕ್ ಗತ್ತು ಆಂಕಾರ ಅಂದ್ ಪೂರ ಪನಾಯರ ಸೊ ಪಾತೆರ್ದು ಕುಲಿಯ ಐನ ಸ್ಟಾರ್ಟ್ ಮಲ್ತಿನ ಆಜಿ ಮುಕ್ಕಾಲ್ ಮುಟ್ಟ ಕಾಲ್ಡ್ ಪಾತೆರ್ದು ಬಾಕಿಯಾನ್ ಐಡ್ದು ಬೊಕ್ಕ ಎಂಚಿನ ಪನ್ಪೆರ್ ದಂಬು ಕಟ್ಟುದು ಬೇಲೆ ಮಲ್ತಿನಿ ಅಂಚ ದಂಬು ಕಟ್ಟುದು ಬೇಲೆ ಮಲ್ತಿನಿ ಎಂಕ್ ಶ್ವಾಸ ಬರೋದು ಜನ ಆತು ಫಾಸ್ಟ್ ಬೇಲೆ ಮಲ್ತೆ ದಾದ ಆಂಡಲ ಮಲ್ಪೊಡು ಪಂದ್ ಆಂಡಲ ಎಂಕ್ ಬಾರಿ ಬಚ್ಚುಂಡು ಒಂಜಿ ಒಂಜಿ ಗ್ಲಾಸ್ ನೀರು ಪರ್ರೆ ಒಂಜಿ ಆತು ಶ್ವಾಸ ಅಂದ ಆಪುಂಡು ಬಾಜೆಲ ಆವೊಂದುಂಡು ನೀರ್ಲ ಬರ್ತುಜಿ ಇಂಚ ಫಾಸ್ಟ್ ಇಂದ ಇಪ್ಪುನ ನೀರ್ಲ ಪರ್ರೆ ಬಲ್ಲಿ ಅಂಚ ನೀರು ಬರ್ತುಜಿ. ಮುರಾಣಿ ಕಂತಿತ್ತೆರ್ ಇಂಬೆರ್ ಪಾಲಕ್ಲ ಮೆತ್ತೆಲ ಸೊಪ್ಪು ಅನ್ ಪಂದಿತ್ತೆ ಸೊಪ್ಪು ಕಂದೇರ್ ನಾವು ಮಲ್ದಿಜಿ ಬೊಕೆನ್ನ ಸ್ಟೂಡೆಂಟ್ ಒರ್ತಿ ತುರೆ ಕೊರ್ದಿತ್ತಲ್ಲ ಅವೆ ಮುರಾಣಿ ಕೊರ್ದಿತ್ತಲ್ಲ ಅಲ್ಲಿ ಕುಡೊಂಜಿ ತುರೆ ಕಂದಲ್ಲ ಅತ್ತಿತ್ತುಂಡು ಪಾಯಸಲ ಅಡ್ಡೆಲ ಮಲ್ಪೊಡು ನೆಂತಿತ್ತೆ ತುರೆತ ಅಡ್ಡೆಲ ಇತ್ತೆ ಎಲ್ಲದುಲ ಮಂತದ ಅವಡು ಬೊಕ್ಕನ ನಾವು ಎಂಕುಲು ಏಪ ಬರ್ಪಂದ್ ಕುಡಾವು ಬುಲೆವು ಇಜಿಂಡ ಹಾಳಾವು ದಾದ ಮಲ್ಪೊಡುಂದು ಆಪುಜಿ ಎಂಕಿತ್ತೆ. ಮೆತ್ತೆ ಸೊಪ್ಪುದ ಒಂಜಿ ರೆಸಿಪಿ ಮಲ್ಪುನೇಟಿತ್ತೆ ಬೇರೆ ಪಾರ್ಸಲ್ ಕಬಾಬ್ ಕಂತೇರು ಬೊಕ್ಕ ಟಿಫಿನ್ಗೆ ಮಂತಿನ ಒಂಚೂರು ಬಟಾಟೆದ ಪಲ್ಯ ಉಂಡು ಐಟೆ ಸುಧಾರ್ಗನ ತೂಪುನು ದಾದ ಮನ್ಪೊಡಿ ಸೊಪ್ಪು ಮಲ್ಪೊಡ ಬೊಕ ಬೊಕ ಖಾಲಿ ಕಬಾಬ್ ಎಂಚ ಉನ್ಪುನು ಪೊರ್ತಾಂಡು ಯಾವ್ಲೇನಿ ಬುಧಾರ అయినట్టు ಒಂಚೂರು ನೆಮ್ಮದಿ ಗುರುವಾರ ಮಿನಿ ಆತುನ್ನ ದೇವಾ ಕೂಡ ಬೇಲೆ ಉಂಟು ಎಂಗೆ ಎನ್ನು ನಗನೇ ಬಚ್ಚೆಲ್తుರು ಆಪುಂಡು. ಅವಲ ಅಡಿಪೆರೆ ಪೂರ ಆರ್ ಪಾಪ ಹೆಲ್ಪ್ ಮಲ್ತೆರ್ ಆಂಡಲ ಬೊಕ್ಕಲ ಬಾಕಿದ ಬೇಲೆ ಉಂಡತ ನಿಕ್ಲೆ ಗೊತ್ತುಂಡದ ಇಲ್ಲದ ಬೇಲೆ ಏತುಂಡು ಪಗೆಲೆಡಿ ಮಲ್ತಿನಾತೆ ಮುಗಿಯುಜಿ ಇಲ್ಲದ ಬೇಲೆ ಬೊಕ ಯಾನ್ ಬಯ್ಯ ಮಲ್ತದು ಮಲ್ತದು ಮುಗಿಯು ನಂದ ಬೇಲೆ ಒಬ್ಬ ದೇವ ಹಿಂಗೆ ಕಮೆಂಟ್ ಹೋದಾರ ಆಪುಂಡ ಇಜ್ಜ ಆಂಡ ಓದೋಡು ಮಸ್ತ್ ಜನ ಪಾಪ ಹಾಯ್ ಪನ್ ಕಾನ್ ಪಂತೇರು ದಾದ ಮನ್ಪುನು ಕಬಾಬ್ ಪೀಸ್ ಉಂಡು ತೂಕ ಕ್ಯಾರೆಟ್ ದುಪ್ಪಡ ಉಪ್ಪು ಇಪ್ಪು ತೂಕ ಕ್ಯಾರೆಟ್ ದುಪ್ಪಡ ತೂಕ ಬಾಯ್ಡ್ ನೀರು ಬರ್ಪುಂಡು ನಿಕುಲು ಇಜ್ಜನಲ್ಲ ಪಂಡಿ ನಂದು ಕ್ಯಾರೆಟ್ ದುಪ್ಪಡ್ದು ನಾ ಬಾಯ್ಡ್ ನೀರು ಬರ್ಪುಂಡು ಎಂಕ್ಲಿತ್ತೆ ಬಾಯ್ಡ್ ನೀರು ಬರೋದುಂಡು ಕ್ಯಾರೆಟ್ ದುಪ್ಪಡ್ ತೂಕ ಸೂಪರ್ ಆತನು ಪುಳಿ ಖಾರ ಖಾರ ಆತನು ಬಾರ್ಸೋಕೊಂಡು ಉಪ್ಪಾಡು ಬೊಕಲ ಒಂದು ಫ್ರಿಜ್ ಇಡ್ತಿನ ಕ್ಯಾರೆಟ್ ಫ್ರೆಶ್ ಕ್ಯಾರೆಟ್ ಅವು ಬೊಕ್ಕಲ ಕರ್ಕುರ ಅವು ಮುರಣಿ ಮಗೆ ನಕ್ಕೊಂತೆ ಇನಿ ಅಪ್ಪೆ ನಕ್ಕೊಂದುಂಡು ಸೂಪರ್ ಉಂಡು. ನಿಕ್ಲೆ ಉಪ್ಪಾಡು ತೋಜಾದಿ ಜತ ನಿಕುಲ್ಲ ತೂಲೆರ್ ಉಪ್ಪಾಡು ಎಂಚ ಉಂಡು ತುಲೆ ಇತ್ತ ಫುಲ್ಲು ವರ ಮಿಕ್ಸ್ ಮಲ್ತೆ ಅನ್ನು ಪಂಡ ಅಂಚನೆ ಮೇಲಿಂದ ಅದು ಐಕ್ ಫುಲ್ ಮಿಕ್ಸ್ ಮಂತೆ ಪುಲ್ಯ ಕಾಂಡದ ಸೊಲ್ಮೇಲೆ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಬಾರಿ ಮೈಂದುಂಡು ದಾದ ಪನ್ಪೆರ್ ಐಕ್ ತುಳುಟು ಮೈಂದುಂದೆ ಪನ್ಪೆರ್ ಒಂಥರ ಪನಿ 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 ಬೂರೊಂದುಂಡು ಬಾರಿ ಜಾಸ್ತಿ ಬರ್ತು ತಿರ್ಗುಲಕ್ಕಿಜ್ಜಿ ಜಾಸ್ತಿ ಬರ್ತು ತಿರ್ಗುಂಡ ದೊಂಡೆ ಬೇನೆ ಶೀತ ಪೂರ ಅವು ಈ ಜಾತ್ರೆ ಟೈಮ್ಡ್ ಪೂರ ಅಂಚನೆ ಪನಿ ಜಾಸ್ತಿ ತರ ಮೈಂದು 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 ತಲೆ. ಬೊಕ ಇಂದೆರ್ದ ಒಂಚೂರು ಬೇಗ ಗಾಡಿಡ್ ಪೋನಾಗ ಗಾಡಿ ರೋಡ್ ತೋಜು ಅಂಚೊಪ್ಪುಂಡು ಫುಲ್ ಖಾಲಿ ಎದುರ್ದ ಲೈಟ್ ಪೂರ್ನಾಗ ಎದುರು ಮಾತ್ರ ಒಂಚೂರು ತೋಜುಂಡು. ದುಂಪೋಯಿನ ತಕ ದುಂಪೋಯಿನ ತಕ ಸಾದಿ ತೋಜುಂಡು. ಆತು ಮೈಂದುಪ್ಪುಂಡು. ಎದುರುಡು ಗಾಡಿ ಬತ್ತನ ಲೈಟ್ ಇತ್ತನ ಮಾತ್ರ ಕೈತಲಾನ ತೋಜುಂಡು. ದೂರೊಡು ಬನ್ನ ತೋಜುನ ಹೆಚ್ಚು. ಈ ಮೈಂದುಗ್ಲ ಕೋರೆಡ್ ಬೇಲೆ ಮಲ್ತೊಂದುಲ್ಲೆರ್. 5 ಗಂಟೆ ಪೋಪೆರ್ ಅಕುಲು ಬೇಲೆ. ಆಯುಷ್ ಕಾಂಡೆ ಕಾಂಡೆ ಮೂಲು ಸರ್ಚಿಂಗ್ ಉಲ್ಲೆ ಟಾರ್ಚಿ ಬಾರ್ದು ಒಂಜಿ ಬಿನ್ನೇರ್ ಉಲ್ಲೆರ್ ಅಂಚ ಆ ಬಿನ್ನೇರ್ನ ಇಂಟ್ರೊಡ್ಯೂಸ್ ಬೊಕ್ಕ ಮನ್ಪುಗ ನನೊರ ಮನ್ಪುಗ ಬಿನ್ನೇರ್ನ ಇಂಟ್ರೊಡ್ಯೂಸ್. ಅಂಚ ಆಯುಷ್ ಕಾಂಡೆ ಕಾಂಡೆನೆ ನಾಡೊಂದುಲ್ಲೆ ಬಾಯ್ಡ್ ಬ್ರಷ್ ಉಂಡು ಮಿಂಚಿನ ಅವಸ್ಥೆಯ ಉಟ್ರೆ ಹೇ ಉಟ್ರೆ ಯಾ ಯಾ ದೆಕ್ ದೆಕ್ ಶೋಕ್ ಮಂತ್ ಬ್ರಷ್ ಮನ್ಪು ಎಲ್ ಪಿ ಬ್ರಷಿಂಗ್ ಅತ್ತು ಲಕ್ ಪೊರ್ತಾಕೊಂಡು ಬೊಕ ಪೊರ್ತೆ ನಮ್ಮ ಬಾರಿ ಒಂಜಿ ಟೇಸ್ಟ್ದ ತಿಂಡಿ ಮನ್ಪುಗ ಚಾಕ್ ರೊಟ್ಟಿ ಉಂದು ರೊಟ್ಟಿ ನಿಕುಲು ಮಲ್ತಿಪ್ಪಲ್ ಕಾವಲಿಡ್ ಪೂರ ಆಂಡ ಇಂಚ ರೊಟ್ಟಿ ಮಲ್ತುದಾರ ಇಜ್ಜರ ಗೊತ್ತುಜಿ. ಇಂದೆಡ್ ದುಂಬೊಂಜಿ ಯಾನ್ ನುಪ್ಪುದ ರೊಟ್ಟಿ ಮಲ್ತಿತ್ತೆ ಅವೇನು ಮಸ್ತ್ ಜನ ಟ್ರೈ ಮಲ್ತದು ಬಾರಿ ಟೇಸ್ಟ್ ಆತನಂದ್ ಪಂಡರ್. ಅಂಚ ಈ ರೊಟ್ಟಿಲ ಮಲ್ತಿಜ್ಜಿನಾಂಡ ಒರ ಟ್ರೈ ಮಲ್ತ್ಲೆ ಬಾರಿ ರುಚಿ ಆಪುಂಡು. ಐಕಿತ್ತೆ ಸುರುಕು ಮೂಲು ತಾರೈ ತಾರೈ ಏತ್ಲ ಪಾಡೊಲಿ ರುಚಿ ಆತ್ ಜಾಸ್ತಿ ಆಪುಂಡು. ಯಾನ್ ಮೂಲು ಒಂಜಿ ರಡ್ಡ್ ಮೂಜಿ ರೊಟ್ಟಿ ಮನ್ಪು ಅಂಚ ಈತ ತಾರೈ ದೊತ್ತೊಂದೆ ತಮ್ಮ ಪುಂಡಿಡ್ ಒಂಜಿ ಪುಂಡಿ ಅವು ನಿಕುಲು ಒಂಜಿ ಕಪ್ ಅರಿ ದೊತ್ತೊಂದು ವರಡ ಅರಿತ ಪೊಡಿ ದೊತ್ತೊಂದು ವರಡ ಒಂಜಿ ಕಪ್ ಒಂಜಿ ಅರ್ಧ ಕಪ್ ತಾರೈ ಪಾಡ್ಲೆ. ಇತ್ತೆ ಸುರುಕು ಮೂಲು ಒಂಜಿ ಅರ್ಧ ಗ್ಲಾಸ್ ಯಾವ ಅರ್ಧ ಗ್ಲಾಸ್ ತಾತ್ ನೀರು ಮೈತದೆ. ಐಕ್ ರುಚಿಗೆ ಬೋಡಾಯಿನ ಆತ್ ಉಪ್ಪು ಏನಂಜಿ ಕಾಲು ಸ್ಪೂನ್ ಉಪ್ಪು ಪಾಡುವೆ. ಬೊಕ್ಕ ನಿಕುಲು ಸಾರಡು ಸಾಂಬಾರಡು ಗಸಿಟ್ಟು ಚಟ್ನಿಡು ತಿನ್ಪಾರಡ ಶುಗರ್ ಪಾಡೊಡ್ಚಿ ಅಂಚೆನೆ ತಿನ್ಪಾರಡ ಮತ್ತು ಚೀಪೆ ಮನ್ಪುಲೆ ಅತ್ತಂಡ ತುಪ್ಪ ಪಾಡ್ದು ತಿನ್ಪುನಾಂಡಲ ಮತ್ತು ಸ್ವೀಟ್ ಮಂತುಲ ಶೋಕ ಆಪುಂಡು. ಮೂಲು ಒಂಜರೆ ಸ್ಪೂನ್ ದಾತ್ ಸಕ್ಕರೆ ಪಾಡೊನ್ವೆ. ಅಂಚ ಬೊಕ್ಕ ಮತ್ತು ರೈಸ್ ಪೊಡಿ ರೈಸ್ ಪೊಡಿ ಒಂಜಿ ಅಂದಾಜಿಡು ಬೊಕ ರೊಟ್ಟಿಂದ ಮಸ್ತ್ ಗಟ್ಟಿ ಮನ್ಪೆರೆ ಬಲ್ಲಿ ಅಂತ ತೆಲುಪೆ ಮನ್ಪೊಡು. ಇತ್ತೆ ಮಿಕ್ಸ್ ಆನಾಗ ನೆಕ್ಕೊಂಚೂರು ಬೆಣ್ಣೆ ಪಾಡ್ಲೆ. ಬೊಕ ಈ ತಾರಾಯಿಲ ಫುಲ್ಲು ಮಿಕ್ಸ್ ಮಲ್ಪು. ಇತ್ತೆ ಬಂದ ರೆಡಿ ಮಲ್ತಿತ್ತುಂಡು ಮಾತ ರೊಟ್ಟಿಲಕ ಡೈರೆಕ್ಟ್ ಮೂಲು ತವಟು ಪತ್ತ ಎರತ್ತು ತವ ಮೂಲು ಬೆಚ್ಚ ದೀತೆ. ಇತ್ತೆ ಮೂಲು ನಮ್ಮ ಇಂದೆಟ್ಟು ರೊಟ್ಟಿ ಮಲ್ಪುಂಡು. ಸುರುಕು ಒಂಚೂರು ನೀರು ಪಾಡ್ದು ಉಚ್ಚ ನೋಡು ದೆಕ್ಕದೆ ದೀತಿನ ಯಾನ್ ಆಂಡಲ ಮಲ್ಪುನಡ್ ದುಂಬರ ಐಕ್ಕೆ ತೆಲುಪು ಉಪ್ಪೊಡು ಪಂಡಪ್ಪ ನಮಕ್ ತೆಲುಪು ಪತ್ತಾಯರ ಆಪುಂಡು. ಬೊಕ ರೊಟ್ಟಿಲ ಸಾಫ್ಟ್ ಆಪುಂಡು. ತವ ಬೆಚ್ಚಾವೊಡು ತವ ಬೆಚ್ಚಾಯರ ದೀತೆ. ನಿಕ್ಲೆ ದಪ್ಪ ಬೋಡಂಡ ದಪ್ಪ ಪತ್ತಾವೊಲಿ ತೆಲುಪು ಬೋಡಂಡ ತೆಲುಪು ಬೊಕ ಶೇಪುಲ ಅಂಚನೆ. ಇಂಚ ಬೋಡು ಅಂಚ ಇಂಚ ಬಂದ ತೆಲ್ಪಿತ್ತನ ನಮಕ್ ನೀರು ಮುಟ್ಟ ಮುಟ್ಟ ಪತ್ತಾವಡು ಇಜ್ಜಿ. ಮತ್ತೆ ಈ ಕುಡೊಂಜಿರೆನ ಎತ್ತ ಮಿತ್ತಿ ಇಂಚ ಕಂಕನೆ ಪಾಡೋಡು. ಕಂಕನೆ ಪಾರ್ದು ಮೂಲು ತವ ಬೆಚ್ಚ ಹಾಕೊಂಡು ಇರೇನ ತವಕ್ಕೆ ಓಡು. ಇತ್ತೆ ಗ್ಯಾಸಿನಂತೆ ಸಿಮ್ ಹೊಡೆದಿಗೋಡು ಒಂಜಿ ಮೇಯಡೆಗೆ ಬೆಯ್ಯರೆ ಬುಡೋಡಿತ್ತೆ. ಮೀಡಿಯಂ ಫ್ಲೇವರ್ದೇನೆ ಕಾಯರೆ ಬಿಡೋಡು. ಒಂದು ಈರ ಕಲರ್ ಅಂತ ಚೇಂಜ್ ಆವೊಂದು ಬರ್ಪುಂಡು ಅಪಗವೇನ ಟರ್ನ್ ಮಂತ್ ಪಾಡ್ನಾಂಡ್. ಇತ್ತ ಮಿಂಚೆನೆ ಮೀಡಿಯಂ ಫ್ಲೇವರ್ಡ್ ಒಂಜಿ 2-3 ನಿಮಿಷ ಉಪ್ಪಾಡು. ಇತ್ತೆಂದೇನ ಟರ್ನ್ ಮಂತ್ ಪಾಡ್ಗ. ಟರ್ನ್ ಮಂತ್ ಪಾಡ್ದು ಈರೆನ್ ದೆಪ್ಪುಗ ಮೇಲ್ದ. ಇತ್ತಂಚೆನೆ ಈ ಮೇಕಾಯಾಡು ಬಾರದಿರಟ್ ಮಲ್ತಿನವು ಸ್ಮೆಲ್ಲೇ ಬೇತೆ. ನಮ್ಮ ಇಂಚ ರೊಟ್ಟಿ ಮಲ್ಪನೆಕ್ಲ ಖಾಲಿ ತವಕೆ ರೊಟ್ಟಿ ಪತ್ತಾವನೆಕ್ಲ ಇಂಚ ರೊಟ್ಟಿ ಮಲ್ಪನೆಕ್ಲ ಮಸ್ತ್ ಟೇಸ್ಟ್ ಡಿಫ್ರೆನ್ಸ್ ಉಂಡು. ನಿಕುಲಿತ ಯಾನ್ ನಿಕುಲಿತ ಕೇನರ್ ಎಣ್ಣೆ ಪಾಡ್ರೆ ಇಜ್ಜಾ ಪಂದ್ ಐಕೆ ಯಾನ್ ಬಂದಾಗ ಒಂಚೂರು ಬೆಣ್ಣೆ ಪಾಡ್ನಿ. ನಿಕುಲು ಬೋಡಂಡ ಎಣ್ಣೆ ಎಲ್ಲ ಪಾಡೊಲಿ. ಬೆಣ್ಣೆ ದಾಯ ಪಾಡ್ನಿ ಪಂಡ ಒಂತೆ ದಪ್ಪ ಉಪ್ಪುಂಡು ಐಕ್. ಓಕೆ ಇತ್ತೆ ಇರೆದೆತ್ತದು ಫ್ರೈ ಮಲ್ಪುನಗ ಒಂಚೂರು ತುಪ್ಪ ಎಣ್ಣೆ ಊಲ ಪಾಡೊಲಿ. ಇತ್ತೆ ನೆತ್ತ ಮೇಲೆಗ್ ಒಂಚೂರು ತುಪ್ಪಲ ಪಾಡೊಲಿ ಅತ್ತಂಡ ಆಯಿಲ್ ಪಾಡೊಲಿ. ಇತ್ತೆಂದೇನೆ ಕಡ್ಡಿದೆಲ್ಲ ದೆತ್ತುಂಡ. ಯಾನಿತ್ತೆಂದೇನೆ ಸ್ವೀಟ್ ಮಂತೆ ಚಪ್ಪೆ ಮಂತುದುಲ್ಲ ಚಟ್ನಿ ಮಂತುದು ಒಂಜಿ ಸ್ವೀಟೆ ಮಂತೆ. ಯಾನ್ ಜಾಸ್ತಿ ಸ್ವೀಟೆ ಮಂತು ತುಪ್ಪ ಬಾರ್ದು ಶೋಕ ಆಪುಂಡು ತಿಂಡ್ರೆ. ಇತ್ತೆಂದು ಕಾಯಿನ ಯಾವು ತನಗೆನ್ನ ಕುಡೊಂಜಿ ಆಂಡ್. ಬೇಯ್ಪುನೆಡ್ದು ಮಮಸರಡ್ ದೆತ್ತುಂಡ ಇಂಚೆನೆ ಇಪ್ಪುಂಡು ತುಲಿ. ಒಂಜಿ ಸೈಡ್ ಬೇಯೋಡು ಅವು ಬೇಯ್ತಿ ಬೊಕ್ಕ ಕುಡೊಂಜಿ ಸೈಡ್ ತುಲಿ ಅಮಸರಡ್ ದೆತ್ತುಂಡ ಇಂಚೆನೆ ಇರಟೆ ಇಪ್ಪುಂಡು ಬಂದ. ಬೇಯ್ತಿತ್ತಂಡ ಇಂಚ ಇರೆನೆ ಲಪ್ಪುಂಡು. ರೊಟ್ಟಿ ಸೂಪರ್ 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 ರೊಟ್ಟಿ ಭಾರಿ ಟೇಸ್ಟ್ ಆಪುಂಡು. ರುಚಿ ರುಚಿ ಆಪುಂಡು. ಮುರಳೊಂಜಿ ರೊಟ್ಟಿ ಅಂಚ ಮಲ್ತಿತ್ತಾರೆ ಅಂಚನೆ ಆಪುಂಡು. ಬೊಕ ದಾದ ಪಂಡ ಅರಿತ ಪೊಡಿಯೇ ಆವೊಡು ನಿಜ ಕಡೆದ್ಲ ಮನ್ಪೊಲಿ. ಅಂಚನೆ ನೆನ್ನ ಅಜ್ಜಿನ ರೆಸಿಪಿ ಆರು ಕಡೆದು ಮಲ್ತೊಂದಿತ್ತೆರ್ ಅಂಚ ಭಾರಿ ಟೇಸ್ಟ್ ಆಪುಂಡು. ಭಾರಿ ದಿರತ ಪರಿಮಳ. ಓಕೆ ಚಾಪರನೆ ಮಸ್ತ್ ಲವ್ಲಿ ಲವ್ಲಿ ಕಮೆಂಟ್ಸ್ ಬೈದುಂಡು ಮಸ್ತ್ ಉಂಡು. ಅಂಚನೆ ಮಸ್ತ್ ಜನ ಹಾಯ್ ಪಂತೆ ಪಂತೆರ್. ಕೋಡೆ ರಾತ್ರಿ ಪನೊಂದು ಎತ್ತೆ ನಿಕ್ಲೆಡ ಅಂಚ ಬೊಕ ಬೇಗ ಜೆತ್ತಾನು ವ್ಲಾಗ್ಲ ಕಂಟಿನ್ಯೂ ಮಂತಿಜಿ. ಅದಕ್ಕೋಸ್ಕರ ಕಾಂಡೆ ಬೇಗ ಲಕ್ಕದು ಮಲ್ತೊಂದುಲ್ಲೆ. ಕಾಂಡೆ ಆಂಡ ಲಕ್ಕದು ಎಂಕುಲು ದಾಲ ಸ್ನ್ಯಾಕ್ಸ್ ತಿಂದು ಪೋತುವ. ಎಂಕ್ ಹಾಯ್ ಪಂಡ್ರೆ ಇತ್ತುಂಡು ಬೊಕ ನಾನು ಐತೆ ರಡ್ಡೆ ದಿನಟ್ ಬ್ಯುಸಿ ಆಂಡ್ ಎಂಕ್ ಟ್ಯಾನ್ ತಿಕ್ಕಂದು. ಐಕೋಸ್ಕರ ಯಾನ್ ಇನಿ ವ್ಲಾಗ್ ಇನಿ ಹಾಯ್ ಪನೋಡೆ ಐಕ್ ಬೇಗ ಲಕ್ಕದು ವ್ಲಾಗ್ ಮಲ್ತೊಂದು ವ್ಲಾಗ್ ಕಂಟಿನ್ಯೂ ಮಂತೆ. ಮಸ್ತ್ ಜನ ಹಾಯ್ ಪಂದಂತೆ ಅಂಚ ಮಸ್ತ್ ಕಮೆಂಟ್ಸ್ ಉಂಡು. ಐಕಿತ್ತೆ ಬೇಗ ಬೇಗ ಚಾ ಪರ್ದು ಯಾನ್ ಕಮೆಂಟ್ಸ್ ಬರೆದ್ಲದಿತ್ತಿಜಿ ಖಾಲಿ ಜಸ್ಟ್ ಕೊಡ್ ರಾತ್ರೆ ತೂವೊಂದು ಪೋತೆ ಆತೆ ನಾನ ಬರೆದಿಯೋಡು. ಐಕಿತ್ತೆ ಬೇಗ ಚಾ ಪರ್ದು ಅವೇನೊಂಜಿ ಕಮೆಂಟ್ಸ್ ಒಂಜಿ ಪೂರ ಬರೆದೀಪೆ. ಓಕೆ ಏರ್ ಅನ್ನ ಪುದರ್ ನೆನಪಿಜಿ ಕಮೆಂಟ್ ನೆನಪುಂಡು. ಯಾನ ಮುಲ್ಕಿಡ್ ಅಕ್ಕ ಇತ್ತೆ ಇಂಕುಲು ಬ್ಯಾಂಗ್ಳೂರು ಶಿಫ್ಟ್ ಆತ ಮುಲ್ ನೆಟ್ವರ್ಕ್ ಸರಿಟ್ ಇಜ್ಜಿ ಕಂಡಿದ್ದು ನೇಲ್ದಾಂಡಲ ಇರ್ನ ವ್ಲಾಗ್ ಫುಲ್ ತೂಪ ಆತ್ ಖುಷಿ ಆಪುಂಡುಂದು. ಎಂಕ್ ಆರ್ ಪನ್ನಗ ಎಂಕ್ ಎನ್ನ ನೆನಪಾಂಡ್ ಎಂಕ್ಲ ಮುಲ್ ನೆಟ್ವರ್ಕ್ ಇಜ್ಜಿ ನಿಕುಲು ತೂದಿಪ್ಪರ್ ಯಾನು ಒಂಜಿ ಕಂಡಿಗೆ ಒಂಜಿ ರಿಬ್ಬನ್ ಕಟ್ಟಿದೆ ಚಾರ್ಜಿಗೆ ಪೂರ ದೀದಾನಗ ಐಕ್ ತಿಕ್ಕ ಅತ್ತ ನೆಟ್ವರ್ಕ್ ಇಜ್ಜಿನಾಂಡ ಐಕ್ ತಿಕ್ಕದ ಬುಡ್ಪೇನ್ ಎಂಕ ಆರ್ ಪನ್ನಾಗ ಎಂಕ ಎನ್ನ ನೆನಪಂಡು ಮೂಲ ನೆಟ್ವರ್ಕ್ ಇಜ್ಜಿ ಆತ ಬಂಗಾಡ್ಲ ತೂಪರತ ಎಂಕ್ ದಾದ ಪನೊಡುಂದು ಗೊತ್ತಾಪುಜಿ ಯಾನ್ ಬಂಗ ಬತ್ತು ಬ್ಲಾಗ್ ಮಲ್ಪೆ ಬಂದು ಎಂಕ ಆಪುನೇ ಇಜ್ಜಿ ನಿಕುಲ್ ಆತು ಬಂಗಾಡು ತೂಪರಂದು ಪನ್ನಾಗ ಎಂಕ್ ಯಾನ್ ಬಿಸಿ ರುಟೀನ್ ಮಲ್ಪೆ ಬಿಸಿ ಶೆಡ್ಯೂಲ್ಡ್ ಮಲ್ಪೆ ಪಂಡ ಎಂಕ್ ಆಪುನೇ ಇಜ್ಜಿ ಎಂಕ್ ಪಂಡ ಇಂದುವೇ ಪೂರ ಎಂಕ್ ವ್ಲಾಗ್ ಮಲ್ಪುನಾಗ ಎಂಕ್ ಪೂರ ನಿಕಲ ಕಮೆಂಟ್ಸ್ ನೆನಪಾಪುಂಡು ಸೊ ಯಾನ್ ಮಸ್ತ್ ಖುಷಿಟ್ ಮನ್ಪೆ ಎಂಕ್ ಬಂಗ ಬಿಸಿ ಬಚ್ಚುನು ಬಂದು ಯಾನ್ ಎನ್ನುನೇ ಇಜ್ಜಿ ಈ ಕಮೆಂಟ್ಸೇ ನೆನಪಾನ ಲವ್ಲಿ ಲವ್ಲಿ ಕಮೆಂಟ್ಸ್ ಎಂಕ್ ಎಂಕ್ ದಾದ ಆಯ್ತ ಮನೋವೇಗ ಮನೋವೇಗ ಪನ್ಪೆರ್ ಆ ಕಮೆಂಟ್ಸ್ ಅಂತುನಾಗ ಎನ್ನನೇ ಒಂಜಿ ಎನ್ನನೆ ಒಂಜಿ ಥಿಂಕಿಂಗ್ ಯಾನ್ ನಿಕ್ಲೆನ್ ತೂಪೆ ಮರ್ಲು ಥಿಂಕಿಂಗ್ ಒಂದು ಪನೊಡ್ಚಿ ಮರ್ಲು ಮರ್ಲು ಮೈಂಡ್ ಒಂದು ಎನ್ನ ಮೆಂಟಾಲಿಟಿ ಅಂಚ ಉಂಡು ದಾದ ಮಲ್ಪೆ ಎಂಕ್ ಒವ್ವೇ ಏರ್ಲ ಇನ್ಸಿಡೆನ್ಸ್ ಪಂಡೆರಡ ರಪ್ಪ ಒಂಜಿ ಸೀನ್ ಫ್ಲ್ಯಾಶ್ ಆಯ್ಲ ಕಾಪುಂಡು ಎಂಕ್ ಎಂಕ್ ಬೊಕ ದಾದ ಪಂಡ ಎಂಕ್ ಕೆಲವು ಬೊಡ್ಚಿ ಒಂಜಿ ಎಂಚಿನ ಅನ್ಪೇರು ಸ್ಟ್ರಾಂಗ್ ಸ್ಟ್ರಾಂಗ್ನೆಸ್ ಪಂಡ್ಲಾಗ ಒಂಜಿ ವೀಕ್ನೆಸ್ಲ ಉಂಡು ನಿಕ್ಲಡ ಪನೊಡ ಬೊಡ್ಚಿ ಅಂದ್ ಗೊತ್ತುಜಿ ದಾದ ಪಂಡ ಎಂಕ್ ಕನ ಕಟ್ಟುನು ಒವ್ಲ ಅಂಚನೆ ಎಂಕ್ ಆಪುನೆಡ್ ದುಂಬು ಕನ ಕಟ್ಟುನು ಎಂಕ್ ಕನ ಕಟ್ಟುನು ಪಂಡ ಎಂಕ್ ಅಮ್ಮ ಎನ್ನ ಅಮ್ಮ ಪೋಡಿ ಒಂದಿತ್ತೇರು ಪಂಡ ಬೇತದಲ್ಲ ಎಡ್ಡೆ ಕನ ಅಂದತ್ತು ಒವ್ವಾಂಡ್ಲ ಬೇತೆ ಕನ ಕಟ್ಟುನು ಪಂಡ ಎಂಕ್ ಅಮ್ಮ ಪೋಡಿ ಒಂದಿತ್ತೇರು ಅಂಚೆ ಎಂಕ್ ಒವ್ವಾಂಡ್ಲ ಎಂಕ್ ಕನ ಕಟ್ಟುನು ಕೆಲವು ಪೂರ ಇನ್ಸಿಡೆನ್ಸ್ ಅಂಚೆ ಎಂಕ್ ಮುರಣೊಂಜಿ ದಿನ ಕನ ಕಟ್ಟುಂಡು ಇಂಚೆನೆ ದಾದನೊಂಜಿ ಕಮೆಂಟ್ ದ ಕನ ಕಟ್ಟುಂಡು ನೆಕ್ಸ್ಟ್ ಡೇ ಸೇಮ್ ಅಂಚೆನೆ ಕಮೆಂಟ್ಸ್ ಬತ್ತುಂಡು ಅವು ಪೂರ ಏರ್ ಎಂಜಂದು ಪೂರ ನೆನಪಿಜನ್ ಕಮೆಂಟ್ಸ್ ಪೂರ ಆಲ್ಮೋಸ್ಟ್ ಓದೊಂದು ಪೋಪೆ ಓಕೆ ನಿಕಲ್ಡ ಬೇಗ ಚಾಪರ್ದು ಕಂಟಿನ್ಯೂ ಮಲ್ಪೆ ಪಂಡದು ಮೂಲು ಪಾತೆರ್ದೆ ಬಾಕಿ ಯಾನ್ ಬೊಕ್ಕ ತಿಕ್ಕು ಎನ್ನ ರೊಟ್ಟಿ ಬತ್ತೊಂದು ಇಂದು ಮಲ್ತೊಂದು ಬೊಕ್ಕ ಚಾ ಚೌಲಿ ಆಂಡ ಚಾ ಪರ್ನ ಪರ್ಲಕ ಆಪುಜಿ ಚಾ ಒಂಜಿ ಬೆಚ್ಚ ಬೆಚ್ಚ ಪರೋಡು. ಓಕೆ ರೆಡಿ ಆದಾಂಡ್ ಫ್ಯಾನ್ ಆಫ್ ಮಲ್ಪು ಕಮೆಂಟ್ಸ್ ಬರೆದಾಂಡ್ ಸಾರಿ ಮೂಲು ಈತುಂಡು ಕಮೆಂಟ್ಸ್ ಎನ್ನ ಎನ್ನ ತರೆತ ರಿಬ್ಬನ್ ಎಲ್ಲ ಕೈಟುಂಡು ವಾಚ್ ಕಟ್ಟನ ಬದಲು ರಿಬ್ಬನ್ ಕಟ್ಟೊಂದು ಪೋತುವೆ ಇನಿ. ಓದ್ಗ ಮಸ್ತುಂಡು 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 ನಾನು ಬೇಗ ಮೊಬೈಲ್ ಟ್ರೈ ಪಾಡು ಪಾಡುವೆ ಬೇಗ ಪಿದ ಅರ್ಧ ಗಂಟೆ ಎನ್ಮ ಕಾಲಾಂಡ್ ಎನ್ಮ 25 ಆನಗ ಯಾನ್ ಪೋದಾವೊಡು. ಲವ್ಲಿ ಕಮೆಂಟ್ಸ್ ಇದು ಫಸ್ಟ್ the comments Rajesh ನಾಯಕಗ್ ಯಾನರ್ನ ಕಮೆಂಟ್ಸ್ ಓದು ಪನ್ಪುಜಿ ದಾಯಪಂಡ ಓದು ಪಂಡವು ಯಾನ್ ಸೆಲ್ಫಿಶ್ ಲಕ ಆಪುಂಡು ದಾಯಪಂಡ ಯಾನ್ ಸಿಲ್ವರ್ ಬಟನ್ಗ್ ಬೋಡಾದ್ ಮಲ್ಪಂದು ಆಪುಂಡು ಸೊ ನಿಕುಲೆ ಓದ್ಲೆ ಅನ್ ಪಾಡುವೆ ಆರ್ ಪಂತೆರ್ ಇರೆಗ್ ಆಯ್ನಾತ್ ಬೇಗ ಇಂಜ ಎಂಟ ಪಂತುಜೆರ್ ಅಕ್ಕ ಪನ್ಪುಜೆರ್ ಏರೆಗ್ಲ ನಮನೆ ಅಕ್ಕಗ್ ಹೆಲ್ಪ್ ಮಲ್ಪುಗ ಪೂರ ಪಂತೆರ್ ನಿಕ್ಲು ಓದ್ಲೆ. ಬೊಕ ನೆಕ್ಸ್ಟ್ ವಿನಯ ಅರವಿಂದ್ ಪಂತೆರ್ ನ್ಯಾಚುರಲ್ ಆದ್ ಉಪ್ಪುಲೆ ರಶ್ಮಿ ಇರ್ನ ವೀಡಿಯೋಸ್ ತೂಯರೆ ಖುಷಿ ಆಪುಂಡು ಯಾನ್ ಇಮೋಷನ್ ಆಪೆ ಅಂಚನೆ ಪಾಸಿಟಿವ್ ವೈಬ್ಸ್ ಬರ್ಪುಂಡು thank you so much Vinaya Aravind. ಬೊಕ ಶೋಭಾ ಆನಂದ್ ಪಂತೆರ್ ಅಕ್ಕ ಎಂಕ್ ಅಕ್ಕ ತಂಗಿ ಏರ್ಲ ಇಜ್ಜೆರ್ ಈರೇ ಎನ್ನ ಅಕ್ಕ ಪಂತೆರ್ ಹಾ ಶೋಭಾ ಈರೆನ್ನ ತಂಗಿ ಓಕೆ ರೆಡೋನ ಪನ್ಪುನರ್ ಪಂತೆರ್ ಆರೆಗ್ ಟೈಮ್ ಇಜ್ಜನ್ಗೆ ಕೂಡ ಫುಲ್ ಬಿಸಿ ಇತ್ತೆರ್ಗೆ ಆಂಡಲ ಆ ಬಿಸಿ ಮಿಡ್ಲಡ್ ಏಪೆನ್ನ ವ್ಲಾಗ್ ತೂಪೆನ್ ಮಿಸ್ ಮಂತೊಂದಿತ್ತೆರ್ಗೆ ಅಂಚನೆ ಯಾನಾರ್ನ ಪುದರ್ ಪನಾರೆ ಖುಷಿ ಆಂಡ್ಗೆ ಅರ್ನ ಅಮ್ಮಗ್ ಪಂಡೆರ್ಗೆ ಈ ವಿಡಿಯೋ ಫುಲ್ ತೂಲೆ ಪಂದ್ ಅಂಚಾರ್ ನಮ್ಮಗ್ ಹಾಯ್ತ್ ಪಂಡಿನ ಕೇಂದ್ರ ಬಂಡೆರ್ಗೆ ಆತು ಖುಷಿ ಆಂಡ್ಗೆ ಅರೆಗ್ ಪನಿಯರ್ ಆಪುಜಿ ಎಕ್ಸ್ಪ್ಲೈನ್ ಆವಂದಿನ ಆತು ಖುಷಿ ಆಂಡ್ಗೆ. ಬೊಕ್ಕ ಯಶವಂತಿ ಪ್ರಶಾಂತ್ ಹಾಯ್ ಪನ್ರೆ ಪಂತೇರು ಅರ್ದು ಲವ್ಲಿ ಕಮೆಂಟ್ಸ್ ಓದುಗ. ಅಮಿತಾ ಬಾಂಬೆ ಪಂತೇರು ಎಂಕಲ ಇಲ್ಲದ ಕಲ್ಲಕನೆ ಆಪುಂಡು ಯೂಟ್ಯೂಬ್ ಏತೋ ವ್ಲಾಗ್ಸ್ ಬರ್ಪುಂಡು ಆಂಡ ಇರ್ನ ವ್ಲಾಗ್ ಮಿಸ್ ಮಲ್ಪುಜಿಂದ್ ಶಿಲ್ಪಾ ಸಾಲಿಯಾನ್ ಎಂಚಿನ ಸೂಪರ್ ವ್ಲಾಗ್ ಇಂಜನ ಪಂತೇರು ಐಡಕ ಈರ್ ಏಪ ವೀಡಿಯೋ ಅಪ್ಲೋಡ್ ಮಲ್ಪುವರ್ ಪಂದ್ ಯಾನ್ ವೆಯ್ಟ್ ಮಂತೊಂದು ವ್ಲಾಗ್ಂದ್. ಬೊಕ್ಕ ಯಾನ್ ಪಂಡೆ ಕಂಡಿಡು ನೇಲ್ದು ತೂಪೇರು ಪಂದ ಅಕ್ಷಿತಾ ಸಿ ಬ್ಯಾಂಗ್ಳೂರ್ದು ವ್ಲಾಗ್ ಮಸ್ತ್ ಇಷ್ಟ ಕಂಡಿಡು ನೇಲ್ದು ತೂಪೆ ಅಂತ ಪಂತೇರು. ಬೊಕ್ಕ ರಶ್ಮಿತಾ ಎಸ್ ಪಂಡೇರು ಮಾತೇರ್ಲ ಪನ್ಪೇರು ಇರ್ನ ವ್ಲಾಗ್ ತೂದು ಟೆನ್ಷನ್ ಫ್ರೀ ಆಪುಂಡು ಟೆನ್ಷನ್ ಫ್ರೀ ಆಪುಂಡು ಪಂದ್ ಅವು ಇಜಿನಲ್ಲ ಟ್ರೂ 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 ಪಂದ್ ಸುಮಾರು ಸಲ ಟ್ರೂ ಪಂದೇರು. Thank you so much Rashmita S. ಬೊಕ ನಿಕುಲು ಇಂಚ ಪೂರ ಲವ್ಲಿ ಕಮೆಂಟ್ಸ್ ಪಾಡ್ನಾಗ ಎಂಕ್ ಎಂಚ ಬಚ್ಚುಂಡು ಯಾನ್ ಎಂಚ ಬಚ್ಚುಂಡು ಪನೊಡು ಎಂಕ್ ಬಚ್ಚುನ ಹೆಜ್ಜೆ ವ್ಲಾಗ್ ಮನ್ಪೆರೆ. ಬೊಕ್ಕ ಸುಜಾತಾ ಪೂಜಾರಿ ಪಂತೇರು ಇರ್ನ ಇಲ್ಲ ಬರಿಟ್ ಜಾಗ ಇತ್ತಿನ ಯಾನ್ ಬರ್ಪೆ ಇನ್ನ ಲವ್ಲಿ ವಾಯ್ಸ್ ಒಂದು ದಿನೋಲ ಕೇನೊಲಿ ಅಂಚನೆ ಈರ್ ಮಲ್ಪುನ ಎಡ್ಡೆಡ್ಡೆ ರೆಸಿಪಿ ಟೇಸ್ಟ್ ಮನ್ಪೊಲಿ ಬೊಕ ಇರೆನ್ ಲೈವ್ ಆದ ದಿನ ತೂವೊಲಿ ಪಂತುಲೆ ಏತೊಂಜಿ ಮೋಕೆ ತುಲೆ ಇಂದು ಮಾತೆ ಮೋಕೆ ಎತ್ತಂದೆ ಬೊಕದಾದ ಇಂಚಿನ ಕಮೆಂಟ್ಸ್ ಯಾನಿತ್ತ ನಿಕಲ್ ಒಂಜಿ ಕ್ವೆಶನ್ಗೆ ಮಿನಿ ಆನ್ಸರ್ ಪನ್ಲೆ ಇಂಚಿನ ಕಮೆಂಟ್ಸ್ ನಿಕುಲು ನೇಡ್ದುಂಬು ಹೂವಾಂಡಲ ಚಾನಲ್ಗ್ ಪಾರ್ದಾರ ಈತ್ ಮೋಕೆ ಜಿಂಜಿನ ಕಮೆಂಟ್ಸ್ ನಿಕುಲು ಏರ್ನಾಂಡಲ ಚಾನಲ್ಗ್ ಪಾರ್ದಾರ ಈತ್ ಮೋಕೆ ನಿಕ್ಲೆಗ್ ಬೇತೆ ಏರಡ ಆಂಡಲ ಉಂಡ ಅಂದ್ ಪನ್ಲೆದಕ್ಕ. ಬೊಕ ಎನ್ನ ವ್ಲಾಗ್ ದಂಚ ಏರ್ನಲ ಇಜ್ಜಿ ಪನ್ಪರ ಅತ್ತ ಇಂಚಿನ ಕಮೆಂಟ್ಸ್ ನಿಕುಲು ಪಾಡ್ದಾರ ಪನ್ಲೆ. ಬೊಕ ಪ್ರಭಾ ರೋಹಿದಾಸ್ ಪಂತೇರ್ ಇರ್ನ ವ್ಲಾಗ್ ತೂವಂದೆ ಅಂಜೆ ಪೂಜಕ್ಕ ಪಂದು. Thank you so much Prabha. ಬೊಕ ಪ್ರೆಸಿಲ್ಲ ಡಿಸೋಜ ಪಂತೇರ್ ಇರ್ ಓಪನ್ ಮನಸ್ಸುಡು ಪಾತೆರ್ ಮನಸ್ಸು ಬಿಚ್ಚಿದ ಪಾತೆರ್ ವರ ರಶ್ಮಿ ಖುಷಿ ಆಪುಂಡು ಪಂತೇರ್. ಚುನ್ನಗ್ ಬಿಗ್ ಹಾಯ್ ಪನ್ರೆ ಪಂತೇರ್. Thank you so much Priscilla. ಈ ತಾಂಡ್ ನನ್ನ ಪೂರ್ಣಿಮಾ ಬಂಗೇರನ್ನ ಪುಳಿಮುಂಚಿ ಟೈಸನ್ ಪುಳಿಮುಂಚಿ ಟ್ರೈ ಮಂತೇರ್ ಗಿಡ್ಸ್ ಇಂಚ ಅಮೇಸ್ ಆವ್ಸಮ್ ಅಮೇಸ್ ಇಂಜನ ಪಾಡ್ದಿರ ನೆನಪಿಜ್ಜಿ. ಬಹರೇನ್ ಹಿಡ್ದು ವಾಚಿಂಗ್ ಮಾಡಿ. Thank you so much Purnima. ಬೊಕ್ಕ ನಿಕುಂಜ್ I mean Dubai ಹಿಡ್ದು ಡೈಲಿ ವಾಚಿಂಗ್ ಅಂತ ಬಂಡೆ. Thank you so much Nikunj. ಬೊಕ್ಕ ನನ್ನ ಹಾಯ್ ಪನ್ಕ. ಯಶವಂತಿ ಪ್ರಶಾಂತ್ ಹಾಯ್. ಸುಷ್ಮಿತಾ ಕೆ ಆರ್ನ ತಮ್ಮನ ಬರ್ಡೇಗೆ ಅಕ್ಷಯ್ನ birthday wish you many more happy returns of the day Akshay. ಬೊಹ ಬೊಕ್ಕ ಮಹೇಶ್ ಬಂಟ್ಕಳ್ ಬಿಗ್ ಹಾಯ್ ಬಂತೇರು. ಹಾಯ್ ಮಹೇಶ್. ಬೊಕ್ಕ Akshita ji hi. Shilpa Salian hi. Amita Bombay hi. Sujatha Pujari hi. Yashwini K C hi. ಬೊಕ್ಕ Suma hi. Asha S Pujari hi. Vanishree Vani ಪಂತೇರು ಅರ್ಲ ಎನ್ನ ವ್ಲಾಗ್ ಡೈಲಿ ಮಿಸ್ ಮಲ್ಪಂದೆ ತೂಪೆ ಅಕ್ಕ ಎಂಕ್ ಮಸ್ತ್ ಇಷ್ಟ ಎಂಕ್ ಅಕ್ಕ ತಂಗಿ ಏರ್ಲ ಇಜ್ಜೇರ್ ಈರೆ ಎನ್ನ ಸ್ವಂತ ಅಕ್ಕ ಅಂತ ಪಂತೇರು. ಹಾ ಎಸ್ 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 ವಾಣಿಶ್ರೀ ಈರೆನ ಸ್ವಂತ ತಂಗಿ. ಅಂಚೆನೆ big hi big thank you lots of love Vanishree. ಬೊಕ್ಕ ಅಶ್ವಿತಾ ಅಶು ಹಾಯ್. ಅಡೆಗ್ ಪೂರೆನಲ ಹಾಯ್ ಆಂಡ್. ಬೊಕ್ಕ ರಾಜೇಶ್ ನಾಯ್ಕ್ ಸಂಧ್ಯಾ ಅಕ್ಷು ಶಿವು ಬೊಕ್ಕ ಭವ್ಯ ಎನ್ ಬೊಕ್ಕ ಉಷಾ ಸಾಲ್ಯನ್ ಬೊಕ್ಕ ಪ್ರೆಸಿಲ್ಲಾ ಮುಮ್ತಾಜ್ ಹರುಣು ಮೊಕ್ಲೆ ಮಾತೆರೆಗ್ಲ ಬಿಗ್ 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 ಹಾಯ್. ಬೊಕ್ಕ big big lots of thank you so much. ಬೊಕ್ಕ ಲಾಟ್ಸ್ ಆಫ್ ಲವ್. ಬೊಕ್ಕ ದಾದನ ಒಂಜಿ ಪಂಡ ನೆನಪು ಮಲ್ತೆ. ದಾದ ನೆನಕಡೆ ಪಿದಾಡ್ನಾಗ ಮಸ್ತ್ ನೆನಪು ಮಲ್ತೊಂದಿತ್ತಿತ್ತೆ ಒಂಜಿಲ ಬರೊಂದಿಜ್ಜಿ ಮೈಂಡ್ ಎಂಚಿನ ಬಂದೆ ಗೊತ್ತಾ ಒಂದಿಜ್ಜಿ ಅಯ್ಯೋ. ಓಕೆ ಗಂಟೆ ಎನ್ಮ ಇರುವ ಒಂದು ಗೊತ್ತು ನಾನು ನನ್ನ ಟಿಫಿನ್ಗೆ ಪಾಡೋಡು ಬಾಟ್ಲಿಗೆ ನೀರು ಮೈಪೊಡು. ಓಕೆ ಏರ್ನಾಂಡಲ ಮಿಸ್ ಆದಿತ್ತು ದಯಮಲ್ತು ಬೇಜಾರು ಕೊಡ್ಸಿ ರಶ್ಮಿ ಎನ್ನ ಪಂತ್ ಜಾರಂದು ಪನ್ಲೆ ನಾನು ಖಂಡಿತ ಪನ್ಪೆ ಕುಡೊಂಜಿ ವ್ಲಾಗ್ಡ್. ಬೊಕ ಬೇಜಾರು ಬಂತದ ಕಮೆಂಟ್ ಪಾಡನೆ ಕುಲ್ಲೊಡ್ಚಿ ನಿಕುಲ್ ಲೈಕ್ ಒರಿಜಿನಲ ಮಲ್ಲೆಜಿ ಕಮೆಂಟ್ ಪನ್ಲೆ ಕಮೆಂಟ್ ಎನ್ನ ಸೂಪರ್ ಅಕ್ಕ ಸೂಪರ್ ವ್ಲಾಗ್ ಅಂದಲ ಬೊಡ್ಚಿ ಎನ್ನಡ ಪಾತೆರ್ಲೆ ಎಂಚೊಲ್ಲರ್ಕೆ ಎನ್ಲೆ ನಿಕುಲ್ ಅತ್ತನ ಬೇತದಲ್ಲ ಪನ್ರೆ ಎತ್ತನ ಪನ್ಲೆ ಅಂಚ ದಾದಾಂಡಲ ಶೇರಿಂಗ್ ಶೇರಿಂಗ್ ಮನ್ಪ್ಲೆ. ಬೊಕ್ಕ ಕಮೆಂಟ್ಸ್ ಪಾಡ್ರೆ ಇಷ್ಟೇ ಜನ ಇನ್ಸ್ಟಾಡ್ ಪಾತೆರ್ ನಾನು ಇನ್ಸ್ಟಾಗ್ ಬಲೆ ಇನ್ಸ್ಟಾಡ್ ಪಾತೆರ್ಗ. ಓಕೆ ನಾನು ಏರೆಗ್ಲ ರಿಪ್ಲೈ ಮಲ್ಪಂದೆ ಕುಲ್ದುಜಿ ಕೋಡೆ ಒಂಜಿ ಎನ್ನ ಸಬ್ಸ್ಕ್ರೈಬರ್ನ ಕಾಲ್ ಮಿಸ್ ಆಂಡ್ ಬಾಕಿದಕಲ್ ರಡ್ಡ್ ಜಂಟ ಪಾತೆರೊಂದಿತ್ತು ಅಂಚ ಒರ್ತಿನ ಮಿಸ್ ಆಂಡ್ ಅರೆಗೆ ನೈಟ್ ಬೊಕ ಮೆಸೇಜ್ ಮಲ್ತೆ ಫ್ರೀ ಉಲ್ಲಾರ ಕಾಲ್ ಮಲ್ಪೊಡಂದು ಬಟ್ ಅರ್ನ ರೆಸ್ಪಾನ್ಸ್ ಬತ್ತಿಜಿ ಅನ್ ಬೊಕ ಜೆತ್ತೆ. ಒರೊರ ದಾದಾಪುಂಡು ಪಂಡ ಎಂಕ್ ಎನ್ನ ಬಿಸಿಟ್ ಎನ್ನ ಬ್ಯಾಗ್ಡ್ದ ಎಂಕ್ ಟಿಫಿನ್ ದೆಪ್ಪೇರ್ ನೆನಪಾಪುಜಿ ಮೊನದಾನಿ ಕಾಂಡೆ ಅನ್ ರೆಡಿ ಆನ ಎನ್ನ ಟಿಫಿನ್ ಓಂಡು ನಾಡ್ನಾಗ ನೆನಪಾಪುಂಡು ಬ್ಯಾಗ್ಡ್ ಉಂಡು ಒಂದು ಅಂಚಿನ ಅವಸ್ಥೆ ಆಪುಂಡು ಒರೊರ. ಸೊ ನಿಕಲ ಕಮೆಂಟ್ಸ್ ಮಿಸ್ ಆಪುನ ಮಲ್ಲ ಅತ್ತಂದು ಎನ್ನು ವರ್ಣಿ ಅತ್ತಂದು ಆವು ನಿಕ್ಲೆ ದಾಯ ಪಂಡ ಎನ್ನ ಟಿಫಿನ್ ಎಂಕ್ ಮಿಸ್ ಆಪುನಂಡ ಬೊಕ ನನ್ನ ಕಮೆಂಟ್ಸ್ ಮಿಸ್ ಆವಂದೆ ಕುಲ್ವ. ಸೊ ಅಂಚ ಮಿಸ್ ಆದಿತ್ತು ನೇರ ಬೇಜಾರು ಮನ್ಪೆರೆ ಬರಲಿ ಕಮೆಂಟ್ ಪಾಡಂದೆ ಕುಲ್ಲರ ಬರಲಿ ಪಾಡ್ಲೆ ಪಾಡ್ಲೆ ಪಾಡ್ಲೆ. ಓಕೆ ಈ ವ್ಲಾಗ್ ನಿಡೆ ಮುಗಿಪುಗ ತಿಕ್ಕಗ ಎಲ್ಲದ ಎಲ್ಲದ ವೀಡಿಯೋಡು ಅಡೆ ಮೊಟ್ಟ ಕಾಪ್ಲೆ ಯಾನ್ಲ ಕಾಪುವೆ ನಿಕಲ ಕಮೆಂಟ್ಸ್ ಓದರೆ ಎಂಕಲ ಖುಷಿ ಆಪುಂಡು ನಿಕಲ ಕಮೆಂಟ್ಸ್ ಓದರೆ. Okay take care bye bye. ಹಾಂ ನೆನಪಾಂಡ್ ದಾದ ಪಂದ್ ಎಂಕ್ ಫಸ್ಟ್ ಒಂಜಿ ನೆಗೆಟಿವ್ ಕಮೆಂಟ್ ಬೈದಿನಿ. ನೆಗೆಟಿವ್ ಪಂಡ್ ಅಪ್ಪಗೆ ಎಂಕ್ ಫಸ್ಟ್ ಅಪ್ಪಗೆ ಫಸ್ಟ್ ನೆಗೆಟಿವ್ ಕಮೆಂಟ್ ಬೈದಿನಿ. ಅಪ್ಪಗೆ ಎಂಕ್ ನೆಗೆಟಿವ್ ಕಮೆಂಟ್ಗೆ ರಿಪ್ಲೈ ಮಲ್ಪೊಡ ದಾದ ಮಲ್ಪೊಡು ಪೂರ ದಾಲ ಗೊತ್ತಿಜ್ಜಂಡ ಎಂಕ್ ಬೇಜಾರ್ಡ್ ಮಂಡೆ ಪೂರ ಹಾಳಾದಿತ್ತುಂಡು. ಸೊ ಯಾನ್ ಅವೇನು ಡಿಲೀಟ್ ಮಲ್ತೆ ಬಟ್ ಇತ್ತೆ ದಾದ ಪಂಡ ಆ ನೆಗೆಟಿವ್ ಕಮೆಂಟ್ ಮಲ್ಪುನಾರೇ ನಾನು ಓಕೆ ಮಲ್ಪೆ ಶುರು ಮಲ್ತೇರು. ಲಾಟ್ಸ್ ಆಫ್ ಕಿಸ್ಸಸ್ ಪಾಡೊಂದುಲ್ಲೆರ್ ಇಂದು ಎನ್ನ ಅಚೀವ್ಮೆಂಟ್ ಇಂದು ಪಂಡ್ರೆ ಎಂಕ್ ಇಷ್ಟ ಆಪುಂಡು. ದಾಯೆ ಪಂಡ ಆ ಹೇಟ್ ಅದು ನೆಗೆಟಿವ್ ಕಮೆಂಟ್ ದಾದ ಪಾಡ್ದಿನಿ ಪಂಡ ಕರ್ಮ ನಿನ್ನ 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 ವಾಯ್ಸ್ಗೆ ನಾನೇ ಕೋಪ ಅರ್ಪುಂಡು ನಿನ್ನ ಕರ್ಮದ ವ್ಲಾಗ್ ಸುರು ಎಂಚಿನ ಕಂಡನಿಗೆ ಎಂಚಿನ ಒಂಜಿ ಪಂತೇರು ಬೊಕ ಬೇತೆ ಚಾನಲ್ನು ಪಂದ್ ಅರೆಗ್ ಎಂಕ್ ಹೋಲಿಸಾದೆರ್ ಅರೆನ್ ತೂದು ಕಲ್ಪುಂದು ಎಂಕ್ ಅವು ಮಸ್ತ್ ಬೇಜಾರಾದಿತ್ತು. ನನ್ನ ಕಂಡನೆ ಡ್ಯಾಂಕೇಂಡ ಅಂದೆ ಯಾನ್ ಅಂಚ ಬೇತೆಗುಲೆನ್ ತೂದು ಕಲ್ಪುನಾತುಲ ಅಂದು ಆತೆನ ಅಂದ್ ಕೇನ್ನೆ ಕಾರ್ ಈ ಅವೆನ್ ಪೂರ ಗೆನ್ಪೊಡ್ಚಿ ಯಾನ್ ಪಂತ್ ಜತ ಅಂದ್ ಪಂಡೆರ್. ಸೊ ಎಂಕ್ ಮಸ್ತ್ ಬೇಜಾರಾತು ನಾಂಡಲ ಯಾನ್ ಸುಮಾರು ಫ್ರೆಂಡ್ಸ್ ಕೇಂಡ ಅಂದ ಎನ್ನ ದಾಲ ಮಿಸ್ಟೇಕ್ ಉಂಡ ಅಂದ್ ಪೂರ ಏರ್ಲ ಪಂಡಿಜೆರ್ ಎಂಕ್ ಮಿಸ್ಟೇಕ್ ಉಂಡು ಅಂದ್ ಪೂರ ಆಂಡಲ ಎಂಕ್ ಬೇಜಾರಾವೊಂದು ಇತ್ತೆ ಒಂಜಿ ರೀಸೆಂಟ್ ಆದ್ ಒಂಜಿ ವಾರ ವಾರಡ್ದು ಆರ್ ಎಂಕ್ ಲಾಟ್ಸ್ ಆಫ್ ಕಿಸಸ್ ಕೊರೊಂದುಲ್ಲೆರ್. ಸೊ ತೂಲೆ, ಎಂದುವೇತ ಅಚೀವ್ಮೆಂಟ್ ಪಂಡ, ಹೇಟ್ ಮನ್ಪುನಾರೆನ ಮೋಕೆ ಮನ್ಪೆರೆ ಶುರು ಮನ್ತೆರ್. ಅರ್ನ ಮೈಂಡ್ ಯಾನ್ ಅರ್ನ ಅರ್ನ ಮೈಂಡ್ ಯಾನ್ ಜಾಗ ಮಲ್ತೊಂಡೆ. ಸೊ ಇಂದು ಇಂದು ಎಂಕ್ ಸಿಲ್ವರ್ ಬಟನೆ. ಬೊಕ್ಕ ಅರ್ನ ಪುದರ್, thank you so much. ಅರ್ನ ಪುದರ್ ಪನೋಡ ಇಜ್ಜ ಗೊತ್ತುಜಿ. ಅಂಚ ಇರ್ನ ಲಾಟ್ಸ್ ಆಫ್ ಕಿಸಸ್ಗು thank you so much, Miss Nazeema. Okay, take care, bye bye. ಎಂಕಿನಿ ಮಸ್ತ್ ಖುಷಿ ಆಪುಂಡು. ಆರ್ ಮುರಾನಿ ದಿಂಚವು ಕಿಸಸ್ ಪಾಡೊಂದಿಲ್ಲ. ಒಂಜಿ ಆತರ ಅಟ್ ಮೂಜಿ ಸಲ ಬತ್ತುಂಡು. ಎನ್ನ ಹಬ್ಬಿಡಲ ಪಂಡು ಪಂಡು ಅನ್ನ ಮಲ್ತೊಂದು ಇತ್ತ ಇತ್ತೆ. ಓಕೆ, ಇಡೆಗ್ ಮುಗಿಪುಗ. ನೀರು ಪರಡು ಆತು ದಂಬು ಕಟ್ಟದು ಪಾತೆರಿಯ. ಓಕೆ, ಒಂಜಿ ಗ್ಲಾಸ್ ನೀರು ಪರ್ದು ನಾನು ಇದಾಡುವೆ. ಬಾಯ್ ಬಾಯ್. ಅವೇ ಎಂಕ್ ಫಸ್ಟ್ ಬೈದಿನ ನೆಗೆಟಿವ್ ಕಮೆಂಟ್. ಐರ್ದು ಎಂಕ್ ಒಂಜಿಲ ನೆಗೆಟಿವ್ ಕಮೆಂಟ್ ಬತ್ತಿಜ್ಜಾಂಡ್. ಸೊ ಫಸ್ಟ್ ಇಂಚ ನೆಗೆಟಿವ್ ಕಮೆಂಟ್ ಬಂದಾಗ ಎಂಕ್ ಮಸ್ತ್ ಹರ್ಟ್ ಆದಿತ್ತು, ಮಸ್ತ್ ಬೇಜಾರಾದಿತ್ತು, ಮಸ್ತ್ ಕ್ವಶನ್ ಮಾರ್ಕ್ಲ ಬತ್ತಿತ್ತು, ನಾನು ಎಂಚಿನ ಮನ್ಪೊಡುಂದು. ಸೊ ಇತ್ತೆ ತೂನಗ, ಅವನು ಅರ್ನ ಲಾಟ್ಸ್ ಆಫ್ ಕಿಸ್ಸಸ್ ತೂನಗ ಎಂಕ್ ಐಕ್ ವರ್ಡ್ಸ್ ಇಜ್ಜಿ. ಸೊ ಯಾನ್ ಅರ್ನ ಮೈಂಡ್ ಪ್ಲೇಸ್ ಮಂತೆ ಪಂದ್ ಪನೊಲಿ. ಓಕೆ, ಮುಗಿಪುಗ ಮುಗಿಪುಗ. ಎಂಕ್ ನೆನಪಾಯಿನ ನೆನಪಾಯಿನ ಮಿಸ್ ಆಪುನ. ಐಕ್ ಪನೊಂದು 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 ಪೋಪುನು. ಗೇಟ್ ಪಾಡ್ಲೆ ಮಗ.